ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 6/6/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಭವಿಷ್ಯಡು ಎಡ್ಡೆ ಮನೆತನಡು ಬರ್ಪನ ಆಧಾರ ವಿದ್ಯೆಯಾದುಂಡು. ಈ ವಿದ್ಯೆರ್ದು ನಿಕ್ಲು ಭಿಕಾರಿರ್ದು ರಾಜಕುಮಾರ್ ರಾಪರ್. ಪ್ರಶ್ನೆ: golden spoon in the mouth ಪಂಡ ಬಾಯಿಡು ಬಂಗಾರದ ಚಮಚ ಪಂಡ ಉನ್ನತವೈನ ಸುಖ ರಡ್ಡು ಪ್ರಕಾರೊಡ್ದು ಪ್ರಾಪ್ತ ಆಪುಂಡು ಎಂಚ? ಉತ್ತರ: ಒಂಜನೆದಾದ್ ಭಕ್ತಿಡು ದಾನ ಪುಣ್ಯ ಮಲ್ಪುನೆರ್ದವರ, ರಡ್ಡನೆದಾದ್ ಜ್ಞಾನೊಡು ವಿದ್ಯೆರ್ದು ಭಕ್ತಿಡು ದಾನ ಪುಣ್ಯ ಮಲ್ಪುನೆ ಪಂದಿತ್ತಂಡ ರಾಜ ಅತ್ತಂಡ ಸಾಹುಕಾರರ್ನ ಕೈತಲ್ ಜನ್ಮ ಪಡೆಪೇರು. ಆಂಡವು ಅಲ್ಪಕಾಲದ ಸುಖಮಯ ಸುಖ ಆಂಡ್. ನಿಕುಲು ಜ್ಞಾನೊಡು ವಿದ್ಯೆರ್ದು ಆತು ಶ್ರೇಷ್ಠ ಸುಖನು ಪಡೆಪರು. ಇಂದು ಬೇಹದ್ದದ ಪಾತೆರಾದುಂಡು. ಭಕ್ತಿಡು ವಿದ್ಯೆರ್ದು ರಾಜ್ಯ ತಿಕ್ಕುಜಿ. ಮುಲ್ಪ ಏರೇತು ಎಡ್ಡೆ ಓದುವೆರೋ ಆತು ಶ್ರೇಷ್ಠ ಪದವಿನ ಪಡೆಪೇರು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲೆಗ್ ಆತ್ಮಿಕ ಬಾಬಾ ತಿರುಪದು ಕೊರ್ಪೇರು. ಇಂದೆಕ್ ಆತ್ಮಿಕ ಜ್ಞಾನ ಪಂದ್ ಪನೊಡಾಪುಂಡು. ಬಾಬಾ ಬತ್ತದ ಭಾರತವಾಸಿ ಜೋಕುಲೆಗೆ ತೆರಿಪೇರು. ನಿಕ್ಲೆನ ಆತ್ಮ ಅಂದ ತೆರಿಲೆ ಬೊಕ್ಕ ಬಾಬನ ನೆನಪು ಮಲ್ಪುಲೆ. ಬಾಬಾ ವಿಶೇಷವಾಯಿನ ಆದೇಶನ ಕೊರ್ತೆರಂದಿತ್ತಂಡ ಆಯ್ನ ಪಾಲನೆ ಮಲ್ಪೊಡತೆ. ಸರ್ವಶ್ರೇಷ್ಠ ಬಾಬನ ಶ್ರೀಮತ ಪ್ರಸಿದ್ಧವಾದುಂಡು. ಇಂದು ಸಹ ನಿಕುಲು ಜೋಕುಲೆಗ್ ಜ್ಞಾನ ಉಂಡು. ಕೇವಲ ಶಿವಬಾಬಾಗ ಶ್ರೀ ಶ್ರೀ ಪಂದ್ ಪನೊಡಾಪುಂಡು. ಆರೆ ಸರ್ವಶ್ರೇಷ್ಠ ಆದ್ ಮಲ್ಪೇರು. ಶ್ರೀ ಪಂಡ ಶ್ರೇಷ್ಠ. ನಿಕುಲು ಜೋಕುಲೆಗಿತ್ತೆ ಅರ್ಥ ಆದುಂಡು. ಬೇರೆನು ಬಾಬನೆ ಈ ಮೊಕ್ಲೆನ ಬಾಬನೆ ಬಾ ಈ ರೀತಿ ಮಲ್ತೇರು. ಎಂಕುಲು ಇತ್ತೆ ಪೊಸ ಪ್ರಪಂಚಗಾದ್ ಓದೊಂದುಲ್ಲ. ಪೊಸ ಪ್ರಪಂಚದ ಪುದರೆ ಆದುಂಡು ಸ್ವರ್ಗ. ಅಮರಪುರಿ ಮಹಿಮೆಗಾದ ಮಸ್ತ್ ಪುದರುಲುಂಡು. ಸ್ವರ್ಗ ಬೊಕ್ಕ ನರಕ ಪಂದ್ ಪನ್ಪೆರು. ಸ್ವರ್ಗಸ್ಥರಾಯರು ಪಂದ್ ಇಡೆಮುಟ್ಟಗ್ಲ ನರಕವಾಸಿ ಆದುಲ್ಲ ಪನ್ ಸ್ವರ್ಗಸಾಯರು ಪಂದ್ ಪನ್ಪೆರು. ಇಡೆಮುಟ್ಟಗ್ಲ ನರಕವಾಸಿ ಆದುಲ್ಲರತ್ತೆ. ಅಂಡ ಮನುಷ್ಯರಡ ಆತು ತಿಳುವಳಿಕೆ ಇಜ್ಜಿ. ಸ್ವರ್ಗ ನರಕ ಪೊಸ ಪ್ರಪಂಚ ಬೊಕ್ಕ ಪರತು ಪ್ರಪಂಚ ಪಂದ್ ಒಯ್ಕ್ ಪನೊಡಾಪುಂಡು ಪನ್ಪುನ ದಾಲ ತೆರಿದಿಜಿ. ಪಿದೈದ ಆಡಂಬರ ಏತೊಂಜುಂಡು. ನಿಕ್ಲು ಜೋಕುಲೆಡ್ಲ ಸಹ ಬಾಬನೆ ಓದವೆರು ಪನ್ಪುನೆನ್ ಕೆಲವೆರ ಯಥಾರ್ಥವಾದ ತೆರಿಯೊಂದೆರು. ಎಂಕುಲು ಈ ಲಕ್ಷ್ಮೀನಾರಾಯಣ ರಾಯರೇ ಬೈದ. ಎಂಕುಲು ಭಿಕಾರಿರ್ದು ರಾಜಕುಮಾರಪ್ಪ. ಸುರು ಸುರುಕು ಎಂಕುಲು ಪೋದು ರಾಜಕುಮಾರಪ್ಪ. ಇಂದು ವಿದ್ಯೆಯಾದುಂಡು. ಎಂಚ ವಕೀಲ ವಿದ್ಯೆನು ಓದುವೆರಿಂದಿತ್ತಂಡ ಎಂಕುಲು ಪೋದು ಇಲ್ಲು ಕಟ್ಟುವ, ಇನ್ನೇನು ಮಲ್ಪುವ ಐನು ಮಲ್ಪುವ ಪಂದು ಬುದ್ಧಿಡುಪ್ಪುನು. ಪ್ರತಿಯೊರಿಗ್ಲ ತಮ್ಮ ಕರ್ತವ್ಯ ಸ್ಮೃತಿ ಇಟ್ಟುಪ್ಪುನು. ಈ ವಿದ್ಯೆನು ನಿಕುಲು ಜೋಕುಲು ಪೋದು ಮಸ್ತು ಎಡ್ಡೆವೈನ ಮನೆತನೊಡು ಜನ್ಮ ಪಡೆಯೋಡ ಆಪುನು. ಏ ರೇತು ಹೆಚ್ಚು ಓದುವೆರೋ ಆತು ಎಡ್ಡೆ ಮನೆತನೊಡು ಜನ್ಮ ಪಡೆಪೇರು. ರಾಜನ ಇಲ್ಲಲು ಜನ್ಮ ಪಡೆದು ಕೂಡ ರಾಜ್ಯ ಭಾರ ಮಲ್ಪೋಡ ಆಪುನು. Golden golden spoon in the mouth ಪಂದು ಗಾಯನಲ ಉಂಡು. ಸುರುಕಾದ ಜ್ಞಾನದ ಮೂಲಕ ಈ ಸುಖ ಪ್ರಾಪ್ತಿ ಆಪುನು. ರಡ್ಡನೆದಾದ ಒಂಜಿ ವೇಳೆ ದಾನ ಪುಣ್ಯನು ಎಡ್ಡೆ ಮಲ್ತುಂಡಲ ಸಹ ರಾಜನ ಕೈತಲು ಜನ್ಮ ತಿಕ್ಕುನು. ಆಂಡವು ಹದ್ದುದ ಸುಖಮಯವಾಂಡು. ಇಂದು ಬೇಹದ್ದುದ ಪಾತೆರಾದುಂಡು. ಪ್ರತಿಯೊಂಜಿ ಪಾತೆರನು ಎಡ್ಡೆ ತೆರಿಯೊಲ್ಲೆ. ಎಂಚಿನಾಂಡಲ ಅರ್ಥ ಒಂದೆತ್ತಂಡ ನಿಕುಲು ಕೇನುಲಿ. ಇಂಚಿಂಚಿನ ಪಾತೆರನು ಬಾಬನೊಟ್ಟಿಗೆ ಕೇನೋಡು ಬಂದು ಬರೆದ್ದಿಯೊಲ್ಲೆ. ಮುಖ್ಯವೈನ ಬಾಬನ ನೆನಪದ ಪಾತೆರಾದುಂಡು. ಬಾಕಿ ಒವ್ವೇ ಸಂಶಯ ಎತ್ತಂಡ ಐನ ಬಾಬಾ ಸರಿ ಮಲ್ಪೇರು. ಭಕ್ತಿ ಮಾರ್ಗೋಡು ಏತು ದಾನ ಪುಣ್ಯನು ಮಲ್ಪೇರೋ ಆತು ಸಾಹುಕಾರರನ್ನ ಕೈತಲ್ ಜನ್ಮ ಪಡೆಪೇರು. ಒವ್ವೇ ಹಾಲು ಕರ್ಮನು ಮಲ್ತರಡ ಕೂಡ ಅಂಚಿನ ಜನ್ಮನೇ ತಿಕ್ಕುನು. ಬಾಬನ ಕೈತಲ್ ಬರ್ಪೇರು. ಕೆಲವರಿಗಂತ ಇಂಚಿನ ಕರ್ಮಲು ಬಂಧನಲೊಪ್ಪುನು ಐತ ಪಾತೆರನ ಕೇನೊಚ್ಚಿ. ಇನ್ನು ಮಾತಲ ಪಿರವದ ಕರ್ಮ ಬಂಧನ ಆದುಂಡು. ರಾಜರ ಸಹ ಕೆಲವರು ಈ ರೀತಿ ಉಪ್ಪೇರು. ಕರ್ಮಬಂಧನ ಮಸ್ತ್ ಕಠಿಣ ಆದಪ್ಪುಂಡು. ಈ ಲಕ್ಷ್ಮೀನಾರಾಯಣರಿಗಂತೂ ಒವ್ವೇ ಬಂಧನ ಇಜ್ಜಿ. ಅಲ್ಪ ಯೋಗ ಬಳತ ರಚನೆಯಾದಪ್ಪುಂಡು. ಏಪ ಎಂಕುಲು ಯೋಗ ಬಲೊರ್ತು ವಿಶ್ವದ ರಾಜ್ಯ ಭಾಗ್ಯನು ದೇತನು. ಐದವರ ಯೋಗ ಬಲೊರ್ದು ಜೋಕ್ಲೇರೆ ಸಾಧ್ಯ ಇಜ್ಜಿ. ಸುರುಕೆ ಸಾಕ್ಷಾತ್ಕಾರ ಆದು ಬಿಡ್ಪುಂಡು. ಅಲ್ಪ ಅಂತೂ ಇಂದು ಸಾಮಾನ್ಯ ಪಾತ್ರ ಆದುಂಡು. ಖುಷಿಟ್ಟು ಮಂಗಲವಾದ್ಯಲು ಮೊಳಗೊಂದುಪ್ಪುಂಡು. ಡಾಕ್ಟರ್ ಎರ್ದು ಎಲ್ಯ ಬಾಲೆ ಎರ್ದು ಬಿಡ್ಪುಂಡು. ಜೋಕ್ಲೆಗ್ ಮಹಾತ್ಮೆರೆರ್ದುಲ ಹೆಚ್ಚ ಮಾನ್ಯತೆಯನ್ನು ಕೊರಡಾಪುಂಡು. ದೇಪಂಡ ಆ ಮಹಾತ್ಮೆರಂತೂ ಇಡೀ ಜೀವನನು ಕಳೆದು ಮಲ್ಲಕುಲಾದುಲ್ಲೇರು. ವಿಚಾರ ದಾದ ಪಂಡ ಆಕ್ಲೆಗ್ ತೇರಿದುಂಡು. ಎಲ್ಯ ಬಾಲೆಗ್ ಜೋಕ್ಲೆಗ್ ಎಂಚಿನಲ ತೇರಿದು ಪೂಜೆ ಐನೆರ್ದವರ ಜೋಕುಲು ಮಹಾತ್ಮೆರೆರ್ದುಲ ಉತ್ತಮೆರು ಪಂದ್ ಪನೊಡಾಪುಂಡು. ಅಲ್ಪಂತು ಮಾತೆಲ್ಲ ಮಹಾತ್ಮೆರು ಉಪ್ಪೇರು. ಕೃಷ್ಣಗ್ಲ ಮಹಾತ್ಮೆ ಪಂದ್ ಪನ್ಪೇರು. ಕೃಷ್ಣೆ ಸತ್ಯ ಸತ್ಯ ಮಹಾತ್ಮ ಆದುಲ್ಲೆ. ಸತ್ಯಯುಗೋಟೆ ಮಹಾನ್ ಆತ್ಮ ಉಪ್ಪೇರು. ಅಕಲ್ನ ತರಹ ಮುಲ್ಪ ಏರ್ಲ ಉಪ್ಪೇರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಎಂಕುಲು ಇತ್ತೆ ಪೊಸ ಪ್ರಪಂಚಡು ಜನ್ಮ ದೇತೊಂದುಲ್ಲ. ಈ ಪರತು ಪ್ರಪಂಚ ಸಮಾಪ್ತಿಯರುಂಡು. ಇಲ್ಲು ಪರತಾದ್ ಪುನಗ ಪೊಸ ಇಲ್ಲಲ್ದ ಖುಷಿ ಇಪ್ಪುನತ್ತೆ. ಏತ್ ಎಡ್ಡೆಡ್ಡೆ ಮಾರ್ಬಳ್ಳದ ಜಿಂಜಿನ ಅಂಚಿನ ಇಲ್ಲನ್ನು ಕಟ್ಟುವೆರು. ಎಂಚ ಜೈನರ್ನ ಕೈತಲ್ ಮಸ್ತ್ ಕಾಸು ಉಪ್ಪುಂಡು. ಅಕುಲು ಅಕ್ಲೆನು ಉತ್ತಮ ಕುಲತಕುಲು ಪಂದ್ ಪನ್ಪೆರು. ವಾಸ್ತವಡು ಮುಲ್ಪ ಊಲ ಉತ್ತಮ ಕುಲವಿಜ್ಜಿ. ಉತ್ತಮ ಕುಲೊಟ್ಟು ಮದುಮೆ ಮಲ್ತರೆಗಾದ್ ಇಲ್ಲುನು ನಾಡುವೆರ್. ಅಲ್ಪ ಕುಲ ಇಂಚಿನೆತ ಪಾತ್ರನೇ ಉಪ್ಪುಜಿ. ಅಲ್ಪ ಒಂಜೇ ದೇವತಾ ಕುಲ ಉಪ್ಪುಂಡು ಬೊಕ್ಕ ಊಲ ಇಜ್ಜಿ. ಇಂದೆಕಾದ್ ಎಂಕುಲು ಮಾತ ಆತ್ಮಲು ಒರಿ ಬಾಬಾನ ಜೋಕುಲು ಪಂದ್ ನಿಕುಲು ಸಂಗಮಡು ಅಭ್ಯಾಸ ಮಲ್ಪರು. ಸುರುಕು ಆತ್ಮ ಐರ್ದ್ ಬೊಕ್ಕ ಈ ಶರೀರ ತಿಕ್ಕುಂಡು. ಪ್ರಪಂಚೊಡು ಮಾತೆರ್ಲ ದೇಹಾಭಿಮಾನಿ ಆದುಪ್ಪೆರ್. ನಿಕುಲು ಅಂತೂ ಇತ್ತೆ ದೇಹಿ ಅಭಿಮಾನಿ ಆವಡಾಪುಂಡು. ಗೃಹಸ್ಥ ವ್ಯವಹಾರ ಇತ್ತದ ತಮ್ಮ ಸ್ಥಿತಿನಿ ಸಮ ಮಲ್ತೊನಡಾತುಂಡು. ಬಾಬಾಗ್ ಏತೊಂಜಿ ಜನ ಜೋಕುಲುಲ್ಲೆರ್. ಏತ್ ಮಲ್ಲ ಗೃಹಸ್ಥ ಉಂಡು, ಏತೊಂಜಿ ಜವಾಬ್ದಾರಿ ಉಂಡು. ಬೇರ್ಲ ಸಹ ಪರಿಶ್ರಮ ಮಲ್ಪೊಡಾಪುಂಡು. ಯಾನ್ ದಾದ ಸನ್ಯಾಸಿ ಅತ್ ಬಾಬಾ ಬೆರಡ ಪ್ರವೇಶ ಮಲ್ತದೇರು. ಬ್ರಹ್ಮ ವಿಷ್ಣು ಶಂಕರೆಗ್ಲಾ ಚಿತ್ರ ಉಂಡತೆ. ಬ್ರಹ್ಮೆ ಮಾತೆರ್ದಲ ಉತ್ತಮ ಆದುಲ್ಲೆರ್. ಐರ್ದವರ ಅರೆನ್ ಬುಡ್ದು ಬಾಬಾ ಕೂಡ ಎರಡ ಬರ್ಪೆರ್. ಬ್ರಹ್ಮೆ ಪೊಸತಾದ್ ಪುಟ್ಟುಜೆರ್. ಯಾನ್ ಮೇರನ್ ದತ್ತು ಮಲ್ತೊಂದೆ. ನಿಕುಲು ಎಂಚ ಬ್ರಾಹ್ಮಣರಾದುಲ್ಲರ್ ಪಂದ್ ತೂಪರತ್ತೆ. ಈ ಪಾತ್ರಗಳು ನಿಕ್ಲೆಗ್ ತೇರಿದಂಡು ಬೊಕ್ಕ ಏರೆಗ್ಲ ತೇರಿಜ್ಜಿ. ಮೇರು ಈತ್ ಜನ ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಎಂಚ ಜನ್ಮ ಪಡೆಪೆರು ಪಂದ್ ಅಕ್ಲೆಗ್ ದಾದ ಗೊತ್ತು. ಒಂಜೊಂಜಿ ಪಾತ್ರಡು ಏತೊಂಜಿ ತೆರಿಪವಡಾಪುಂಡು. ಇನ್ನು ಮಸ್ತ್ ಗುಹ್ಯ ಪಾತ್ರ ಆದುಂಡು. ಮೊಕುಲು ವ್ಯಕ್ತ ಬ್ರಹ್ಮ ಪಂಡ ಸಾಕಾರ ಬ್ರಹ್ಮ, ಆರ್ ಅವ್ಯಕ್ತ ಬ್ರಹ್ಮ. ಬೇರು ಪವಿತ್ರ ಆದ್ ಐರ್ದ ಬೊಕ್ಕ ಅವ್ಯಕ್ತ ಆದ್ ಬಿಡ್ಪೆರು. ಬೇರ್ಲ ಸಹ ಪನ್ಪೆರು ಯಾನ್ ಈ ಸಮಯಡು ಪವಿತ್ರಜ್ಜಿ. ಯಾನಿತ್ತೆ ಆ ರೀತಿ ಪವಿತ್ರ ಆದುಲ್ಲೆ ಪ್ರಜಾಪಿತೆ ಮುಲ್ಪನೆ ಬೋಡತೆ. ಇಜ್ಜಂದಿತ್ತಿನ ಬೊಕ್ಕ ಉಲ್ಪೊರ್ದು ಬರ್ಪೆರು. ಬಾಬಾ ಸ್ವತಃ ತೆರಿಪವೆರು ಯಾನ್ ಪತಿತ ಶರೀರಡು ಬರ್ಪೆ. ಖಂಡಿತವಾದ ಬೇರೆಗ್ ಪ್ರಜಾಪಿತ ಪನ್ಪುನಕುಲು ಇಂಡಿಪೆಂಡೆಂಟ್ ಸೂಕ್ಷ್ಮವತನೊಡುಲ್ಲೆರು. ಇತ್ತೆರಡ ಪ್ರಜಾಪಿತ ಪಂದ್ ಪನ್ಪುಜೆರು. ಅಲ್ಪ ಪ್ರಜೆಕುಲು ದಾದ ಮಲ್ಪೆರು. ಮೊಕುಲು ಸ್ವಯಂ ಇಂಡಿಪೆಂಡೆಂಟ್ ಪವಿತ್ರ ಆದ್ ಬಿಡ್ಪೆರು. ಎಂಚಂಬೆ ಮೊಕುಲ ಪುರುಷಾರ್ಥ ಮಲ್ಪೆರೋ ಅಂಚೆನೆ ನಿಕುಲ ಪುರುಷಾರ್ಥ ಮಲ್ತದು ಸ್ವಯಂ ಪವಿತ್ರ ಆದ್ ಬಿಡ್ಪಾರು. ವಿಶ್ವದ ಮಾಲೀಕಾಪೆರತ್ತೆ. ಸ್ವರ್ಗನೆ ಬೇತೆ ನರಕನೆ ಬೇತೆ ಆದುಂಡು. ಇತ್ತೆಂತು ಏತೊಂಜಿ ತುಂಡು ತುಂಡಾದ್ ಬಿಡ್ತುನು. ಇಂದು 5000 ವರ್ಷದ ಸುರುತ ಪಾತೆರ ಆದುಂಡು. ಏಪ ಮೊಕುಲ್ನ ರಾಜ್ಯ ಎತ್ತುಂಡು. ಇಂದೇಕ ಅಕುಲು ಲಕ್ಷಾಂತರ ವರ್ಷಲು ಪಂದ್ ಪಂಡ್ದು ಬಿಡ್ಪೆರು. ಏರು ಕಲ್ಪದ ಪಿರೋಡು ತೆರಿಯುಣುವೆರೋ ಅಕುಲು ಈ ಪಾತೆರಡು ಇತ್ತೆಲ್ಲ ತೆರಿಯುಣುವೆರು. ನಿಕುಲು ತೂಪರು ಮುಲ್ಪ ಮುಸಲ್ಮಾನರು ಪಾರಸಿಲು ಇಂಚಿನಕುಲು ಮಾತೆರ್ಲ ಬರ್ಪೆರು. ಕೆಲವರು ಮುಸಲ್ಮಾನರೇ ಮುಲ್ಪ ಹಿಂದೂಲೆಗ್ ಜ್ಞಾನನು ಕೊರೊಂದುಲ್ಲೆರು. ಆಶ್ಚರ್ಯತ್ತೆ. ತೆರಿಯೊನ್ಲೆ ಏರಾಂಡಲ ಸಿಖ್ ಧರ್ಮದಕುಲು ಇತ್ತೆರಡ ಅಕುಲ ಸಹ ಮುಲ್ಪ ರಾಜಯೋಗನು ಬೇತಕ್ಲೆ ಕಲ್ಪವೆರು. ಏರ್ ಮತಾಂತರ ಪಡೆತೆರೋ ಅಕುಲು ಕೂಡ ವರ್ಗಾಯಿತಾದ್ ಕುಲ ದೇವತ ಕುಲೊಟ್ಟು ಬತ್ತು ಬಿಡ್ಪೆರು. ಸಸಿ ನಾಟಿ ಆಪುಂಡು. ತಮ್ಮ ಕೈತಲ್ ಕ್ರಿಶ್ಚಿಯನ್ನರು ಪಾರಸಿಲು ಬರ್ಪೆರು, ಬೌದ್ಧರ್ಲ ಬರ್ಪೆರು. ನಿಕ್ಲೆ ತೆರಿದು ಸಮಯ ಕೈತಲ್ ಬನ್ನಗ ನಾಲ್ ಕಡೆ ಎಂಕಲ್ನ ಪುದರ್ ಪ್ರಸಿದ್ಧ ಆದುಪ್ಪು. ನಿಕಲ ಒಂಜಿ ಭಾಷಣ ವರ್ದೆ ಮಸ್ತ್ ಜನ ನಿಕಲ್ನ ಕೈತಲ್ ಬತ್ತು ಬಿಡ್ಪೆರು. ಇಂದು ಸತ್ಯ ಎಂಕಲ್ನ ಸತ್ಯವೈನ ಧರ್ಮ ಬಂದು ಮಾತೆರೆಗ್ಲ ಸ್ಮೃತಿ ಬರ್ಪು. ಏರ್ ಎಂಕಲ್ನ ಧರ್ಮದಕ್ಲಾದುಪ್ಪೆರು ಅಕುಲು ಮಾತೆರ್ಲ ಬರ್ಪೆರು ಬರ್ಪನೋ ಖಚಿತವತ್ತೆ. ಲಕ್ಷಾಂತರ ವರ್ಷದ ಪಾತೆರಜ್ಜಿ ಬಾಬಾ ತೆರಿಪೆರು. ನಿಕುಲು ಕೋಡೆದ ದಿನ ದೇವತೆ ಆದಿತ್ತಾರೆ. ಇತ್ತೆ ಕೂಡ ಬಾಬರ್ದ ಆಸ್ತಿಂದೆ ತನ್ನೊಂದುಲ್ಲರು. ನಿಕುಲು ಸತ್ಯ ಸತ್ಯವೈನ ಪಾಂಡವರಾದುಲ್ಲರು. ಪಾಂಡವರು ಪಂಡ ಪಾಂಡೇರು ಪಂಡ ಮಾರ್ಗದರ್ಶಕರು. ಅಕುಲು ಸ್ಥೂಲ ಮಾರ್ಗದಕುಲಾದುಪ್ಪೆರು. ನಿಕುಲು ಬ್ರಾಹ್ಮಣರ ಆತ್ಮಿಕ ಮಾರ್ಗದರ್ಶಕರಾದುಲ್ಲರು. ನಿಕುಲು ಇತ್ತೆ ಬೇಹದ್ದದ ಬಾಬರ್ದು ಓದೊಂದುಲ್ಲರು. ಈ ನಶೆ ನಿಕಲಿಗೆ ಮಸ್ತ್ ಉಪ್ಪೊಡು. ಎಂಕುಲು ಬಾಬನ ಕೈತಲ್ ಪೋಪ ಅರೆರ್ದು ಬೇಹದ್ದು ದಾಸ್ತಿ ತಿಕ್ಕುಂಡು. ಆರು ಎಂಕಲ್ನ ಅಪ್ಪ ಶಿಕ್ಷಕಲಾದುಲ್ಲೆರು. ಇಂದೆಟ್ ಹೂವು ಟೇಬಲ್ ಕುರ್ಚಿ ಇಂಚಿನೆತ ಅವಶ್ಯಕತೆ ಇಜ್ಜಿ. ನಿಕುಲು ಬರೆಯೊಂದುಲ್ಲರಂತಂಡಲ ಸಹ ನಿಕಲ್ನ ಪುರುಷಾರ್ಥಗಾದು ವಾಸ್ತವಡು ಇಂದು ತೆರಿವುನಂಚಿನ ಪಾತೆರಾದುಂಡು. ಶಿವಬಾಬಾ ಪೆನ್ನಿರ್ದು ಬರೆ ಪನ್ನಿರ್ದು ಬರೆಪೆರೆ ನಿಕಲ್ನ ಪತ್ರನು ಬರೆಯರೆ ಪೆನ್ಸಿಲ್ ಇಂಚಿನೆಂದೆ ತೊನುವೆರು. ಶಿವಬಾಬನ ಕೆಂಪು ಅಕ್ಷರಗಳು ಬೈದನ ಪಂದು ತೆರಿವೆರು. ಬಾಬಾ ಆತ್ಮೀಯ ಜೋಕುಲೇ ಪಂದು ಬರೆಪೆರು. ಆತ್ಮೀಯ ಬಾಬನೇ ಪಂದು ಜೋಕುಲು ತೆರಿವೆರು. ಆರು ಮಸ್ತ್ ಶ್ರೇಷ್ಠ ಅತಿ ಶ್ರೇಷ್ಠ ಆದುಲ್ಲೆರು. ಬೇರ್ನ ಮತದ ಲೆಕ್ಕ ನಡಪಡಾಪುಂಡು. ಬಾಬಾ ತೆರಿಪೆರು ಕಾಮ ಮಹಾಶತ್ರುವಾದುಂಡು. ಇಂದು ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುನಾದುಂಡು. ಈ ಭೂತಗು ವಶವಡ್ಚಿ ಪವಿತ್ರಾಲೆ ಹೇ ಪತಿತ ಪಾವನ ಪಂದು ಲೆಪ್ಪೆರು. ಇತ್ತೆ ನಿಕುಲು ಜೋಕುಲಿಗೆ ರಾಜ್ಯ ಭಾರ ಮಲ್ಪನ ಮಸ್ತ್ ಮಲ್ಲ ಶಕ್ತಿ ದಿಕ್ಕುನು. ಐನು ಮಾತೆಲ್ಲ ಗೆಂದರೆ ಸಾಧ್ಯ ಇಜ್ಜಿ. ನಿಕುಲು ಏತೊಂಜಿ ಸುಖಿಯಾದುಪ್ಪರು. ಐನೆರ್ದವರ ಈ ವಿದ್ಯಾಭ್ಯಾಸದ ಮಿತ್ತು ಏತೊಂಜಿ ಗಮನ ಉಪ್ಪೊಡು. ಎಂಕ್ಲು ರಾಜ್ಯ ಭಾಗ್ಯ ತಿಕ್ಕುನು. ಎಂಕುಲು ಎಂಚೆತ್ತಿನಕುಲು ಎಂಚಾವಂದುಲ್ಲ ಪಂದ ನಿಕ್ಲೆ ತೆರಿದು ಭಗವಾನ್ ವಾಚ ಉಂಡತೆ. ಯಾನ್ ನಿಕ್ಲೆಗ್ ರಾಜಯೋಗನು ಕಲ್ಪವೆ ರಾಜರಿಗಳ ರಾಜರಾದ ಮಲ್ಪೆ. ಏರೆಗ್ ಭಗವಂತೆ ಪಂದ್ ಪನೊಡಾಪುನು ಪನ್ಪುನವು ಏರೆಗ್ಲ ತೆರಿಜಿ. ಓ ಬಾಬಾ ಪಂದ್ ಆತ್ಮನೇ ಲೆಪ್ಪುಂಡು. ಐರ್ದವರ ಆರು ಏಪ ಬೊಕ್ಕ ಎಂಚ ಬರ್ಪೇರು ಪಂದ್ ತೆರಿದುಪ್ಪೊಡತ್ತೆ. ಮನುಷ್ಯರೇ ನಾಟಕದ ಆದಿ ಮಧ್ಯ ಅಂತ್ಯದ ಕಾಲಾವಧಿನ ತೆರಿಯೊನೊಡಾಪುನತ್ತೆ. ನೇನು ತೆರಿವು ನೆರೆದವರ ನಿಕುಲು ದೇವತೆ ಆದ ಬಿಡುಪರು. ಜ್ಞಾನ ಉಪ್ಪುನನೇ ಸದ್ಗತಿಗಾದು ಈ ಸಮಯ ಕಲಿಯುಗದ ಅಂತ್ಯವಾದುಂಡು. ಮಾತೆಲ್ಲ ದುರ್ಗತಿ ಡುಲ್ಲೆರು. ಸತ್ಯಯುಗಟ್ಟು ಸದ್ಗತಿ ಉಪ್ಪುಂಡು. ಸರ್ವೇರ್ನ ಸದ್ಗತಿ ಮಲ್ಪೆರೆ ಬಾಬಾ ಬೈದೇರು. ಮಾತೆರಲ್ಲ ಜಾಗೃತ ಮಲ್ಪೆರೆ ಬೈದೇರು ಪನ್ಪುನ ನಿಕುಲು ತೆರಿಯೊಂದರು. ಇಂದು ದಾದ ಸ್ಮಶಾನತ್ತು ಅಂಡ ಘೋರ ಅಂಧಕಾರಡು ಜೈದೇರು. ಅಕ್ಲೆನ ಜಾಗೃತ ಮಲ್ಪೆರೆ ಬರ್ಪೆರು. ವಾ ಜೋಕುಲು ಘೋರ ಅಂಧಕಾರದ ನಿದ್ರದ ಎಚ್ಚರಾದುಪ್ಪೆರು. ಅಕ್ಲೆಡ ಮಸ್ತ್ ಖುಷಿ ಉಪ್ಪುನು. ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ. ಓವ್ಯ ಪ್ರಕಾರದ ಚಿಂತೆ ಇಜ್ಜಿ. ಬಾಬಾ ನಿಕ್ಲೆನ ವಿಶ್ವದ ಮಾಲೀಕ ಆದ್ ಮಲ್ಪೆರು. ಬುಲಿಪಿನ ಪಾತ್ರನೇ ಉಪ್ಪುಜಿ. ಇತ್ತೆ ಇಂದು ದುಃಖದ ಪ್ರಪಂಚವಾದುಂಡು. ಅವು ಸದಾ ಹರ್ಷಿತಾದುಪ್ಪುನ ಪ್ರಪಂಚವಾದುಪ್ಪುಂಡು. ಅಕಲ್ನ ಚಿತ್ರವನ್ನು ತೂಲೆ ಎಂಚ ಶೋಭನಿಕ ಹರ್ಷಿತ ಮುಖಿಯಾದ ತೋಜಿಪವೆರು. ಆ ಮುಖಲಕ್ಷಣನು ಮುಲ್ಪ ರಚನೆ ಅಲ್ಪರೆ ಸಾಧ್ಯಜ್ಜಿ ಮೊಕಲ್ನ ರೀತಿಯೇ ಬೇರ್ನ ರೀತಿಯೇ ಮುಖಲಕ್ಷಣಲು ತೋಜುಂಡು ಪಂದು ಬುದ್ಧಿರ್ದು ತೆರಿವೇರು. ಇನ್ ನಿಕುಲು ಮಧುರಾತಿ ಮಧುರ ಜೋಕ್ಲಿಗ್ ಇತ್ತೆ ಸ್ಮೃತಿ ಬೈದನು ಭವಿಷ್ಯಡ್ ಎಂಕುಲು ಅಮರಪುರಿತ ರಾಜರಪ್ಪ ಈ ಮೃತ್ಯುಲೋಕ ಬುದ್ಧಿರ್ದ ಕಾಡುಗು ಸೂಬೂರೆಂಡು ಅಂತರ್ ಇದ್ದಡ್ಲ ಓರಿ ನನುರೆನ್ ಎಂಚ ಸೈ ಕೆರ್ಪೆರು ಎಂಕುಲು ಏರೆನ್ಲಾ ಕೆರ್ಪ ಪನ್ಪುನ ಸಹ ಏರೆಗ್ಲ ತೆರಿಯುಜಿ. ಅಹಕಾರದ ಬೊಕ್ಕ ಜಯ ಜಯಕಾರ ಆಪುಂಡು ನಿಗಲ ಜಯ ಬೊಕ್ಕ ಒರಿನ ಮಾತೆನಾಲ್ ವಿನಾಶ ಆದ ಬುಡ್ಪುಂಡು. ರುದ್ರಮಾಲೆಡ್ ಮಸ್ತ್ ವಿಸ್ತಾರವಾದ ಪರಡ್ದುಂಡು. ಜ್ಞಾನ ಬೀಜವಾದುಂಡು. ಬೀಜ ಏತು ಎಲ್ಯಾದುಂಡು. ಬೀಜ ರೂಪ ಬಾಬಾದುಲ್ಲೇರು ಈ ವೃಕ್ಷದ ಪಾಲನೆ ವಿನಾಶ ಎಂಚಾಪುಂಡು ಪಂದು ನಿಕುಲು ತೆರಿಯೊಂದರು. ಇಂದು ವಿಭಿನ್ನ ಧರ್ಮದ ತರತಿರ್ತಾಯಿನ ವೃಕ್ಷವಾದುಂಡು. ಪ್ರಪಂಚಡ್ ಇಂದು ಏರೋರಿಯಗ್ಲ ತೆರಿದಿಜಿ. ಇತ್ತೆ ಜೋಕುಲು ಬಾಬನ ನೆನಪು ಮಲ್ಪನ ಮಸ್ತ್ ಪರಿಶ್ರಮ ಮಲ್ಪಡಾಪುಂಡು. ಅಪಗನೆ ವಿಕರ್ಮ ವಿನಾಶ ಆದ ಬುಡ್ಪುಂಡು. ಆ ಗೀತೆನು ಓದುನಕ್ಲ ಸಹ ಮನ್ಮನಾಭವ ದೇಹದ ಮಾತ ಧರ್ಮವನ್ನು ಬುಡ್ದು ನಿಕ್ಲೆನ ಆತ್ಮ ಅಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ ಪಂದು ಪನ್ಪೆರು. ಮನುಷ್ಯರು ಇಂದೆತ ಅರ್ಥವನ್ನು ತೆರಿಯೊಂದಿಜೆರು. ಅವು ಭಕ್ತಿ ಮಾರ್ಗವಾದುಂಡು, ಇಂದು ಜ್ಞಾನ ಮಾರ್ಗವಾದುಂಡು. ಈ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು. ಒವ್ವೇ ಚಿಂತೆದ ಪಾತೆರೆಜ್ಜಿ ಒಂತೆ ಜ್ಞಾನನು ಕೇಳುನಕುಲ ಸಹ ಪ್ರಜೆಕ್ಲೆಡ್ ಬರ್ಪೆರು. ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು. ಬುದ್ಧಿಡ್ ಈ ತಿಳುವಳಿಕೆ ಉಂಡತ್ತೆ. ಎಂಕುಲು ಪೊಸ ಪ್ರಪಂಚಡು ರಾಜಕುಮಾರರಾಪ ಎಂಚ ವಿದ್ಯಾರ್ಥಿಲು ಪರೀಕ್ಷೆಯನ್ನು ತೇರ್ಗಡೆ ಮಲ್ಪಡಂಗ ಅಕ್ಲೆಗೆ ತುಂಜಿ ಮಾಲಿಕಾದುಪ್ಪ ಒವ್ವೇ ಪಾತೆರಡು ಏಪಲ ಕೋಪ ಮಲ್ತೊಂಡ್ರೆ ಬಲ್ಲಿ. ಬ್ರಾಹ್ಮಣಿಯರ್ನೊಟ್ಟಿಗೆ ಆಪುಜಿ ಬಂದಿತ್ತನ್ನ ಬಾಬನೊಟ್ಟಿಗೆ ಕೋಪ ಮಲ್ತೊನೇರು. ಅರೆ ನಿಕ್ಲು ಬಾಬನೊಟ್ಟಿಗೆ ಅಂಡಲ ಬುದ್ಧಿನ ಜೋಡಾಲೆ ಜೋಡಣೆ ಮಲ್ಪಲೆ. ಅರೇನು ಪ್ರೀತಿರದು ನೆನಪು ಮಲ್ಪಲೆ. ಬಾಬಾ ಎಂಕುಲು ಇರೇನೆ ನೆನಪು ಮಲ್ತೊಂದು ಮಲ್ತೊಂದು ಇಲ್ಲಗ ಬದ್ದು ಬುಡ್ಪ ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒವ್ವೇ ಪಾತ್ರದ ಚಿಂತೆ ಮಲ್ಪೆರ ಬಲ್ಲಿ ಸದಾ ಹರ್ಷಿತಾವಡು ಸ್ಮೃತಿ ಇಪ್ಪಡು. ಎಂಕ್ಲು ಶಿವ ಬಾಬನ ಜೋಕ್ಲಾದುಲ್ಲ ಎಂಕ್ಲೇನು ವಿಶ್ವದ ಮಾಲೀಕ ಆದ್ ಮಲ್ಪೆರ ಬಾಬಾ ಬೈದೇರು. ರಡ್ಡು ತಮ್ಮ ಸ್ಥಿತಿನ ಏಕರಸವಾದ ದೀವನ್ರೆ ಆತ್ಮಾಭಿಮಾನಿ ಅಪ್ಪನ ಪುರುಷಾರ್ಥ ಮಲ್ಪಡಾಪುಂಡು. ಈ ಪರತ ಪ್ರಪ ಇಲ್ಲದೊಟ್ಟಿಗೆದ ಮಮತ್ವನು ಕಲೆವಡಾಪುಂಡು. ವರದನ ಮನನ ಶಕ್ತಿದ ಮುಖಾಂತರ ಬುದ್ಧಿನ ಶಕ್ತಿಶಾಲಿಯಾದ ಮಲ್ತೊನ್ನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಮನನ ಶಕ್ತಿಯೇ ದಿವ್ಯ ಬುದ್ಧಿದ ಪೌಷ್ಟಿಕ ಆಹಾರವಾದುಂಡು. ಎಂಚ ಭಕ್ತಿಡು ಸ್ಮರಣೆ ಮಲ್ಪನ ಅಭ್ಯಾಸಿಯಾದುಪ್ಪೇರು. ಅಂಚನೆ ಜ್ಞಾನೋಡು ಸ್ಮೃತಿತ ಶಕ್ತಿಯಾದುಂಡು. ಈ ಶಕ್ತಿದ ಮುಖಾಂತರ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದ್ ಪ್ರತಿದಿನ ಅಮೃತ ವೇಳೆ ತಮ್ಮ ಒಂಜಿ ಟೈಟಲ್ನ ಸ್ಮೃತಿ ಇಟ್ಟುಕನ್ಲೆ ಬೊಕ್ಕ ಮನನ ಮಲ್ಪಲೆ. ಅಪಗ ಮನನ ಶಕ್ತಿರ್ದು ಬುದ್ಧಿ ಶಕ್ತಿಶಾಲಿ ಆದುಪ್ಪುಂಡು. ಶಕ್ತಿಶಾಲಿ ಬುದ್ಧಿದ ಮಿತ್ತ ಮಾಯದ ವಾರಾಯರ ಸಾಧ್ಯಜ್ಜಿ ಪರವಶಯರ ಸಾಧ್ಯಜ್ಜಿ. ದಯಪಂಡ ಮಾಯ ಮಾತಿರ್ದಲ ಸುರುಕು ವ್ಯರ್ಥ ಸಂಕಲ್ಪ ರೂಪಿ ಬಾಣದ ಮೂಲಕ ದಿವ್ಯ ಬುದ್ಧಿನೇ ಬಲಹೀನ ಮಲ್ತು ಬಿಡ್ಪುನು. ಈ ಬಲಹೀನತೆರ್ದು ತಪ್ಪವನ್ರೆ ಸಾಧನನೆ ಆದುಂಡು ಮನನ ಶಕ್ತಿ. ಸ್ಲೋಗನ್ ಆಜ್ಞಾಕಾರಿ ಜೋಕುಲೆ ಆಶೀರ್ವಾದಗೂ ಪಾತ್ರ ಆದುಲ್ಲೇರು. ಆಶೀರ್ವಾದದ ಪ್ರಭಾವ ಹೃದಯನು ಸದಾ ಸಂತುಷ್ಟ ಆದುಪ್ಪುನು. ಅವ್ಯಕ್ತ ಸೂಚನೆಗಳು ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಗಲಿ. ಸದಾ ಬೇಹದ್ದದ ಆತ್ಮಿಕ ದೃಷ್ಟಿ ಸಹೋದರ ಸಹೋದರನ ವೃತ್ತಿರ್ದು ಒವ್ವೆ ಆತ್ಮನ ಪ್ರತಿ ಶುಭ ಭಾವನೆ ದೀಪುನ ಫಲ ಅವಶ್ಯವ ತಿಕ್ಕುನ ಐನೆರ್ದವರ ಪುರುಷಾರ್ಥಡು ಸುಸ್ತಾವಡ್ಚಿ ಹೃದಯ ವಿದೀರ್ಣಾವಡ್ಚಿ ನಿಶ್ಚಯ ಬುದ್ಧಿ ವಿಜಯಂತಿಯಾದುಲ್ಲೇರು. ಎನ್ನತನದ ಸಂಬಂಧರ್ದು ಭಿನ್ನಾಲೆ ಶಾಂತಿ ಅಂಚನೆ ಶಕ್ತಿದ ಸಹಯೋಗನು ಆತ್ಮಗೂ ಕೊರಲೆ. ಚ ಓಂ ಶಾಂತಿ.